sa re re mama pa pa re re mama pa pa ni ni mama pa pa ni ni sa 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 ni da pa ma ga re pa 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 mama pa pa ma pa da ni da pa ma ga re ga sa re ma pa pa mama pa ma pa sa ni da pa ma ga re ga sa ni sa re ma ga re ma pa ni da pa ma pa ni sa re ma ga re sa ni da pa ma ga re ma pa mama pa ma pa da ni da pa ma ga re ga sa re ma pa mama pa ma pa sa ni da pa ma ga re ga sa ni sa re ma ga re ma pa ni pani sani magare sani da pa magare ma pa mama pa pani da pa magare sa వారి పొన్నుద ಒಂಜಿ ಸಾನ್ನಿಧ್ಯವನ್ನು ನಮ್ಮ ಮೂಲಲ್ಲ ಶ್ರೀ ಬಸವೇಶ್ವರ ಸ್ವಾಮಿ ಎನ್ನುತ್ತ ಪಾರಿಂಕಿ ಮಹಿಷಮರ್ದಿನಿ ಅಪ್ಪನ ಕಾರ್ಯ ಅಡ್ಡ ಬರೋದು ಇತ್ತೇನೆ ಸುದರ್ಶನ ಹೋಮ ಗಣ ಹೋಮ ಹಚ್ಚಿನ ಕೆಲವೊಂದು ಪೂಜೆಗಳು ನಡೆಯುತ್ತದೆ. ಈ ಒಂಜಿ ಸಂಸ್ಥೆ PY ಟ್ರೇಡಿಂಗ್ ಕಂಪನಿಯನ್ನು ದೀಪಪುತ್ರದ ಉದ್ಘಾಟನೆ ಮನ್ಪುನಂಚಿನ ಈ ಪೊರ್ತುಡು ಹಿರಿಯರು ನಮ್ಮ ಲೆತ್ತಿಂಚಿತ್ತಿ ಮಾತಾ ಮಲ್ಲ ಬಿನ್ನೀರು ಈತೆ ಮೂಲುಲೇರಿ ಈತೆ ಪ್ರಾರ್ಥನೆಯ ಮೂಲಕ ಈ PY ಟ್ರೇಡಿಂಗ್ ಕಂಪನಿಯು ಪಾತಿಲ ಇಲ್ಲದ ಒಂಜಿ ಸಂಸ್ಥೆ. ಆ ಇಲ್ಲದ ಮುಂಜಾನೆ ತಲೆಮಾರದ ಜೋಕುಲು ಪ್ರಾರ್ಥನೆಯ ಮೂಲಕ ದೇವರಿನ ಸುಗಿಪು ಮಂತ್ರದಲ್ಲಿ आरोग्यं धनसम्पदः शत्रुबुद्धि विनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं संध्यादीपो नमोऽस्तुते दीपो हरतु मे पापं संध्यादीपो नमोऽस्तुते शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते नमोऽस्तुते नमोऽस्तुते. PY ಟ್ರೇಡಿಂಗ್ ಪಂಡ ಪೂರ್ವಿ ಬೊಕ್ಕ ಯುವನ್ ಈ ಸಂಸ್ಥೆದ ಮಾಲಕರಾಯನಂಚಿನ ಚೇತನ್ ಶೆಟ್ಟಿ ಪಾತಿನ ಬೊಕ್ಕ ಶ್ರೀಮತಿ ಸುಮಲತಾ ಚೇತನ್ ಶೆಟ್ಟಿ ಮೇಘಲನಗಡ ಜೋಕುಲು ಯುವನ್ ಪೂರ್ವಿ ಬೊಕ್ಕ ಯುವನ್ ತಿಮ್ಮಪ್ಪ ಶೆಟ್ಟಿ ಪಾತಿಲ ಬೊಕ್ಕ ಶ್ರೀಮತಿ ಬೇಬಿ ಶೆಟ್ಟಿ ಪಾತಿಲ ಮೇಘಲನ ಮಗೆ ಚೇತನ್ ಶೆಟ್ಟಿ ಪಾತಿಲ ಎಲ್ಲಿಡದೆ ಬಂಗಮತ್ತದು ತನ್ನ ಶಿಕ್ಷಣ ಪೂರ ಮುಗಿತೊಂದು ಪೂಜಲ್ಗಟ್ಟೆ ಗೌರ್ಮೆಂಟ್ ಸ್ಕೂಲ್ ಕಲ್ತದು ಐದೊಕ್ಕ ವೇಣೂರು IIT ಮಂತದು ITI ಕಲ್ತದು ಬ್ಯಾಂಗ್ಳೂರ್ ಹೋದು ಕೆಲವೊಂದು ಸಂಸ್ಥೆಯಲ್ಲಿ AC ಮ್ಯಾನೇಜರ್ ಆದ ಕೆಲಸ ಮಾಡ್ತದೆ. ಐದು ಬೊಕ್ಕ ಗಲ್ಫ್ ಕಂಟ್ರೀಸ್ ದಂಚಿನ
ಒಮಾನ್ ಅಂಡ ಮಸ್ಕತ್ದ ಸಿಟಿಟ್ ಒಂಜಿ ಬಾರಿ ಎಡ್ಡೆ ಕಂಪೆನಿ ಪ್ರಾಜೆಕ್ಟ್ ಮ್ಯಾನೇಜರ್ ಆದ ಕೆಲಸ ಮಾಡ್ತದೆ. ಅವತ್ತಂದೆ 6ನೇ ಓನ್ ಒಂಜಿ ಸಂಸ್ಥೆಲ್ಲ ಅವಳು ಸ್ಥಾಪನೆ ಮಾಡ್ತದೆ. ಯಾನ್ ಮಂದಿನ ಸೇವೆ ಖಾಲಿ ಎನ್ನ ಒರಿಯಾಗ ಆಗಬಲ್ಲಿ ಯಾನ್ ಪುಟ್ಟಿಂಚಿತ್ತಿ ಮಣ್ಣೆಲ್ಲ ಅವು ಒಳೆವಡು ಪಂಪನಂಚಿನ ಒಂಜಿ ಅಭಿವೃದ್ಧಿದ ಮನಸ್ಸನ್ನು ದಿ ಒಂದು ಇನ್ನೀಕಾನಾಗ ಈ ಒಂಜಿ ಭೂಮಿನ ಪರ್ಚೇಸ್ ಮಾಡ್ತದೆ. ಐಟೊಂಜಿ PY ಟ್ರೇಡಿಂಗ್ ಪಂಪನ ಸಂಸ್ಥೆ ಸ್ಥಾಪನೆ ಮಾಡ್ತದೆ. ಇಲ್ಲು ಕಟ್ಟುನಾಗ್ಲೆ ಬೋಡಾಪನಂಚಿನ ಸಾಮಗ್ರಿಲೇನು ಪೂರ ಒಂಜೇ ಕಟ್ಟಡ ತಿಕ್ಕುಲೆ ಕಾಂಚಿನ ವ್ಯವಸ್ಥೆ ಮನ್ಪೋಡು ಪಂಪನಂಜಿ ಬಾರಿ ಎಡ್ಡ ಉದ್ದೇಶ ಒಂದು ಇನ್ನೇ ನಿಕ್ಲೇನ್ ಮಾತ ಮೂರು ಲೈದೇರು ಐದು ಉದ್ಘಾಟಕರಾದ ನಮ್ಮ ಇನ್ನಿ ಬೆಳ್ತಂಗಡಿ ತೋಪನಂಚಿನ ಅಭಿವೃದ್ಧಿದ ಹರಿಕಾರ ಯಥಾ ರಾಜ ತಥಾ ಪ್ರಜಾ ಅಭಿವೃದ್ಧಿ ಪಂಡ ಹೆಂಚಿನ ಪಂಡನೆ ಹರೀಶ್ ಪೂಜಾರಿ ನಮಕ್ ಮಾತ್ರ ತೋಜಾದ್ರು ಅಂಚನೆ ನಮ್ಮಲ ಒಂಜಿ ಅವೇಸ ಆಗಿ ಅಭಿವೃದ್ಧಿ ಒಂದೋಡು ಪಂಪನಂಚಿನ ಚೇತನ್ ಶೆಟ್ಟಿನ ಒಂಜಿ ಆಶಯ ಆಕಾಂಕ್ಷೆ ಹೆಂಚಿನೊಂದು ಐಕ್ ಸರಿಯಾದ ಇನಿ ಹರೀಶ್ ಪೂಜಾರಿ ಉದ್ಘಾಟಕರಾದ ಇನಿ ಈ ಕಾರ್ಯಕ್ರಮದಲ್ಲಿ ಆರೆಗೆ ಮೂಕಿಡಿಗೆ ಎದುಕೊಂಡು ಆರೆಗೆ ಶಾಲ್ ಮಲ್ಲಪಿಂದಿ ಶಶಿಧರ್ ಶೆಟ್ಟಿ ನವಶಕ್ತಿ ಶಶಿಧರ್ ಅಣ್ಣೆ ಬೆಳ್ತಂಗಡಿದ ಮಣ್ಣಡು ಪುಟ್ಟದು ಬರೋಡೋಡು ಹೋದು ಬಾರಿ ಮಲ್ಲ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಆದ ನಮಕ್ ಬಾರಿ ತೋಜಿದ್ರು ಆಂಡ ಪುಟ್ಟಿಂಚಿತ್ತಿ ಊರು ಪುಟ್ಟಿಂಚಿತ್ತಿ ಮಣ್ಣರು ಆರ್ನ ಒಡ ಹುಟ್ಟಿದ ಪುಟ್ಟಿನಂಚಿನ ವಾವಂಜಿ ಜನಗಳೆಲ್ಲ ಮರಪಂದೆ ಸಮಾಜದ ಅಭಿವೃದ್ಧಿಗಾದ ಬಾರಿ ಬೇರೆ ಮಂತೊಂದು ಇಪ್ಪನಂಚಿನ ಶಶಿಯಲ್ಲಿ ಇನಿ ಬರೋಡಾಡು ಒಂಜಿ ಮುಖ್ಯಮಂತ್ರಿ ಸ್ಥಾನಮಾನ ತಿಕ್ಕುನಂಚಿನ ವ್ಯವಸ್ಥೆ ಅಂಚಿನ ಶಶಿಯನ್ನೇ ನಮ್ಮೊಟ್ಟಿಗೆ ಒಳ್ಳೆಯದು ಆ ಇನಿ ನಮ್ಮ ಮಾತಾಡ ಮಾತ ಪೆರ್ಮೆದ ವಿಷಯ ಇದೆ ದೀಪ ಬೊತ್ತಾವನ ಮೂಲಕ ಅಂಚನೆ ನಮ್ಮ ಬೊಕ್ಕೊಂಜಿ ಪಿನ್ನೆ ಆಯ್ದಂಚಿನ ಪದ್ಮಶೇಖರ್ ಜೈನ್ ನಮ್ಮೊಟ್ಟಿಗೆ ಒಳ್ಳೆಯದು ಆರೆಲ್ಲ ಮೋಕೇಳಿ ಈ ಕಾರ್ಯಕ್ರಮ ಗೆದ್ಕೊಂಡು ಅಂಚನೆ ನಮ್ಮ ವರ್ತಕ ಬಂಧು ಅಧ್ಯಕ್ಷರಾಯ್ದಂಚಿನ ಜೈನ್ ಶೆಟ್ಟಿ ಭಂಡಾರಿಗುಡ್ಡೆ ಆರ್ಲ ನಮ್ಮೊಟ್ಟಿಗೆ ಒಳ್ಳೆಯದು ಆರೆಲ್ಲ ಮೋಕೆದ ಸ್ವಾಗತ ಅಂಚನೆ ಉದ್ಯಮಿಲಾಯನ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಆರ್ಲ ನಮ್ಮೊಟ್ಟಿಗೆ ಒಳ್ಳೆಯದು ಆರೆಗಲ ಯಾನ್ ಮೂಕೆಡಿ ಎದುಕೋನದಲ್ಲೇ ಅಂಚನೆ ವಿಜಯ್ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರಾಯ್ದಂಚಿನ ನಮ್ಮ ಆತ್ಮೀಯರು ಅಜಿತ್ ಶೆಟ್ಟಿ ಕೋರಿಯಾರು ಆರೆಲ್ಲ ಯಾನ್ ಮೋಕೆಡಿ ಎದ್ಕೊಂಡಲ್ಲೇ ಮಾರಾಟಗಾರರ ಸಂಘದ ಜಿಲ್ಲಾ ಅಧ್ಯಕ್ಷರಾಯ್ದಂಚಿನ ಪ್ರಶಾಂತ್ ಶೆಟ್ಟಿ ಆರೆಲ್ಲ ಯಾನ್ ಮೋಕೆಡು ಈ ಕಾರ್ಯಕ್ರಮ ಎದ್ಕೊಂಡಲ್ಲೇ ಬತ್ತಿಂಚಿತ್ತಿ ಮಾತ ಬಿನ್ನೆರೆಲ್ಲ ಮೋಕೆಡಿ ಎದ್ಕೊಂಡು ಇತ್ತೆ ದೀಪ ಭಕ್ತಾದ ಉದ್ಘಾಟನೆ ಮನ್ಪುರಂಚಿನ ಪಟ್ಟು ಪಾತಿಲ ತಿಮ್ಮಪ್ಪ ಶೆಟ್ಟಿ ದೀಪ ಭಕ್ತಾದ ಉದ್ಘಾಟನೆ ಮಂಚಿನ ಈ ಸಂಸ್ಥೆಗೆ ಶುಭ ನುಡಿ ಕೊರಡು ಪಡೆದು ಮಾನ್ಯ ಶಾಸಕರಾಯ ನಂಚಿನ ಹರೀಶ್ ಪೂಂಜಾರಿ ಈ ಸಂಸ್ಥೆದ ಮಾಲಕರು ಚೇತನ್ ಶೆಟ್ರ್ ಅನ್ನ ಪಪ್ಪ ಅಮ್ಮ ಅನ್ನ ಧರ್ಮಪತ್ನಿ ಅನ್ನ ಕುಟುಂಬದ ಕಲ್ಲ ಪೂರ್ಣ ಸಾಕರ ಆಶೀರ್ವಾದ PY ಟ್ರೇಡಿಂಗ್ ಪಂಪಂಚದ ಸಂಸ್ಥೆಯ ಮೂಲ ಇನಿ ಪ್ರಾರಂಭ ಆಗ್ತದೆ. ಈ ಸಂದರ್ಭಗಳು ಬಸವನಗುಡಿತ ದೇವರು ಮುಲ್ಪದ ಪಿಲ್ಚಾಮಂಡಿ ಮುಲ್ಪದ ಮಾತ ದೇವರೇ ಪೂರ್ಣ ಅನುಗ್ರಹ ಮಲ್ಪಡು
PY ಟ್ರೇಡಿಂಗ್ ಪಂಪನಂಚಿನ ಒಂದು ಸಂಸ್ಥೆ ಖಾಲಿ ಪುಂಜಲ್ ಕಟ್ಟೆಗೆ ಮಾತಾಡುತ್ತೆ ರಾಜ್ಯಾದ್ಯಂತ ಶಾಖೆಯನ್ನು ಪ್ರಾರಂಭ ಮಲ್ಪನಂಚಿನ ಆ ಯೋಗ ಭಾಗ್ಯನ ದೇವರು ಚೇತನ್ ಶೆಟ್ಟಿ ಕರುಣಿಸೋಡು ಪಡೆದು ಸುಳ್ಳುತ್ತಾರೆ ಕಾರ್ಯಕ್ರಮದಲ್ಲಿ ಈ ಬಾರಿ ಪುಣ್ಯವಂತೆ ದೇವಣ್ಣ ಮಸ್ತ್ ಜನ ಲಕ್ಷ್ಮೀಪುತ್ರ ನಕ್ಲು ಈ ಉದ್ಘಾಟನೆ ಉಳ್ಳಿ ಒಂಜಿ ಆರು ಮುಖ್ಯಮಂತ್ರಿ ಅವಳು ಮಂಡಿ ಐದೊಟ್ಟಿಗೆ ಮೋದಿಲ ಪಂಚಾಯತ್ ಮೆಂಬರ್ ಡೈರೆಕ್ಟ್ ಮುಖ್ಯಮಂತ್ರಿ ಇನಿ ಶಶಿಯನ್ನೇ ಈ ರೀತಿ ಜವನೇರ್ ಮಲ್ಪನಂಚಿದ್ನ ಉದ್ಯಮಕ್ಕೆ ಶಕ್ತಿನ ದಿಂಜವನಂಚಿದ್ನ ಕೆಲಸನೇ ಇಡೀ ನಮ್ಮ ರಾಜ್ಯಡ್ ಮಾತ್ರ ಬರೋಡ ಉಪ್ಪು ಬಾಂಬೆ ಉಪ್ಪು ಡೆಲ್ಲಿ ಉಪ್ಪು ಪ್ರತಿ ಒಂದು ರಾಜ್ಯಡ್ಲ ಜವನೇರು ಏರು ಬರ್ತದೆ ಎಂಗ್ಲ ಉದ್ಯಮ ಮಲ್ಪ ಅಂತ ಪಂಡ ಐಕ್ ಬೆರಿ ಸಾಯದಂತು ನಂಚಿದ್ನ ವ್ಯಕ್ತಿನ ಎನ್ನ ಜೀವನ ನಡುತ್ವ ಅವು ಶಶಿಧರ್ ಶೆಟ್ಟರ್ ಜ್ಞಾನಿ ಶಶಿಯನ್ನೆಲ್ಲ ಇನಿ ಈ ಕಾರ್ಯಕ್ರಮದ ಉಪಸ್ಥಿತರು ಪುನಃ ಭಾಗ್ಯ ಐದೊಟ್ಟಿಗೆ ಇನಿ ನಮ್ಮ ಪದ್ಮಶೇಖರ್ ಜೈನರಲ್ಲ ಒಳ್ಳೆ ವೇಷ ಆರ್ಲ ಲಕ್ಷ್ಮೀಪುತ್ರೇರ ಆರ್ಲ ಇನಿ ಈ ಒಂಜಿ ಕಾರ್ಯಕ್ರಮದ ಪಾಲ್ಪಡುತ್ತೀರಿ ಐದೊಟ್ಟಿಗೆ ಮಡದ್ಯಾರದ 2 ಜನ ಲಕ್ಷ್ಮೀಪುತ್ರೇರ ನಾಕಿ ಜಯಂತ್ ಅನ್ನೆಲ್ಲ ಪ್ರಶಾಂತ್ ಅನ್ನೆಲ್ಲ ಅಕಲ್ಲ ಇನಿ 2 ಜನ ಈ ಒಂದು ಕಾರ್ಯಕ್ರಮದ ಪಾಲ್ಪಡೆಯೊಂದಿಲ್ಲೇರಿ ಐದೊಟ್ಟಿಗೆ ವಿಜಯ ಕ್ರೆಡಿಟ್ ದ ಸೊಸೈಟಿದ ಅಧ್ಯಕ್ಷರು ಅಜಿತ್ ಏರುಲ್ಲೇರಿ ಅಂಚನೆ ನವಶಕ್ತಿದ ರಾಜೇಶ್ ಅನ್ನೆಲ್ಲೇರಿ ಅಕಲ್ಲ 2 ಜನ ಲಕ್ಷ್ಮೀಪುತ್ರೇರ ನಕಲಿ ಯಾನ್ವರಿ ನೆಟ್ಟು ಕುಚೇಲಿ ఒక ಮಾದೇರ್ ಲಕ್ಷ್ಮೀ పేరు ನಕಲಿ ಈ ಕಾರ್ಯಕ್ರಮ ಮಾಡ್ಕೊಂಡು ಅಂಚ ಅದಕ್ಕೆ ಭಾರಿ ಖುಷಿ ಆಗುಂಡು ಇಂಚಿನ ಒಂಜಿ ಗ್ರಾಮೀಣ ಪ್ರದೇಶಡ್ಲ ಚೇತನ್ ಶೆಟ್ಟರ್ ಧೈರ್ಯ ಮಲ್ತದೆ ಕುಂಜಾಲ್ ಕಟ್ಟೆಡ್ ಪ್ರಾರಂಭ ಮಲ್ಪೋಡು ಪನ್ಪನಚಿದ ಒಂದು ಸಂಕಲ್ಪನ ಮಲ್ತಿರ್ನೆ ಪ್ರಾಯಶಃ ದೇವರ ಪ್ರೇರಣೆಯನ್ನು ನಾನು ಈ ಸಂದರ್ಭದಲ್ಲಿ ಬಂದ ಭಾರಿ ಸಂತೋಷ ಪಡ್ತೇನೆ ಈ ಮೂಲಕ ಕುಂಜಾತಿ ಜನಕ್ಕೆ ಉದ್ಯೋಗವನ್ನು ಕೊಡ್ಪನಚಿನ ವ್ಯವಸ್ಥೆ ಒರಿ ಒಂಜಿ ಸಂಸ್ಥೆಯನ್ನು ಪ್ರಾರಂಭ ಮಲ್ತಿರೋದ್ನಾಂಡ ಕೇವಲ ವ್ಯವಹಾರದ ದೃಷ್ಟಿಕೋನ ಮಾತ್ರ ಈ ಸಂಸ್ಥೆಯ ಒಂದು 10 ಜನಕ್ಕೆ ಉದ್ಯೋಗ ತಿಕ್ಕಂದಾಂಡ 10 ಕುಟುಂಬಗ ಅನ್ನದಾನದ ಆ ಬಂಜಿದ ಬಡವನ್ನು ನೀಗಿಸವನಚಿನ ಕೆಲಸಲ ಚೇತನ ಶೆಟ್ಟರ್ನ ಕೈ ಟಾಪನಚಿನ ಒಂದು ಕಾರ್ಯ ಈ ಎನ್ನ ಅಪೇಕ್ಷೆ ಆತಿ ಒಂಜಿ ಸಂಸ್ಥೆ ಒಂಜಿ ಉದ್ಯಮಿ ಎತ್ತರಕ್ಕೆ ಬೆಳೆಯೊಂದು ಪೋಪಿರ ಆತ ಉದ್ಯೋಗ ಸೃಷ್ಟಿ ಒಂದು ಪೋಪನ ಆತ ಜವನೇರಿಗೆ ಉದ್ಯೋಗ ತಿಕ್ಕುನಂಚಿನ ವ್ಯವಸ್ಥೆ ಹಾಕೊಂಡು ಇನಿ ಶಶಿಯಣ್ಣೆ ಶಶಿಯಣ್ಣನೊಟ್ಟಿಗೆ ಸುಮಾರು 10,000 ಜಾಸ್ತಿ ಜನಕ್ಕೆ ಉದ್ಯೋಗನ ಕೊರ್ತುನಂಚಿನಕ್ಕೆ ಅದು ಉದ್ಯೋಗನ ಕೊರ್ಪುನಂಚಿನ ವ್ಯವಸ್ಥೆ ಆಗ್ತದೆ ಅಂಚನೆ ಇರ್ನ ಕೈಟ್ಲ 100 ಜನಕ್ಕೆ 1000 ಜನಕ್ಕೆ ಉದ್ಯೋಗ ಕೊರ್ಪುನಂಚಿನ ಯೋಗ ಭಾಗ್ಯಲ ಆ ಬಸವನಗುಡಿದ ದೈವದೇವರು ಕರುಣಿಸವಡನ್ನು ಪನಂದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಆಗಮಿಸದೆ ಒಂಜಿ ಉದ್ಘಾಟನೆ ಮಲ್ಪುನಂಚಿನ ನಿಗ್ಲಂಟೆ ಪಾಲ್ಪಡೆಯುವಂಚಿನ ಅವಕಾಶ ಮಲ್ಪುನಂಚಿನ ಪೂರ ಪಾತಿಲ ಕುಟುಂಬದ ಮಾತೆರೆಗ್ಲ ಎನ್ನ ಹೃತ್ಪೂರ್ವಕ ಧನ್ಯವಾದನ ಸಮರ್ಪಣೆ ಮತ್ತೊಂದು ಆ ಹಿರಿಯರನ ಆಶೀರ್ವಾದದ ಮೂಲಕ ಚೇತನ್ ಶೆಟ್ಟರ್ನ ಧರ್ಮಪತ್ನಿ ವಿದೇಶದ ಇತ್ತನ್ನೆಲ್ಲ ನಮ್ಮ ಊರುಡು ಉದ್ಯೋಗನ ಒಂಜಿ ಉದ್ಯಮನ ಪ್ರಾರಂಭ ಮಲ್ಪಡೋದು ಬನ್ನೋಚಿನ ಸಂಕಲ್ಪನೆ ಈ ಕಾರ್ಯನ ಮಂದಿರ ಅವು ಎಡ್ಡಾವಡನ್ನು ಬರಂದು ಎನ್ನ ಪಾತ್ರೆ ಮುಗಿಸವೆ ಭಾರತ್ ಮಾತಾ ಕಿ ಜೈ ಧನ್ಯವಾದ ಮಾಡ್ತೇನೆ ಇತ್ತೆ ನಾನೊಂಜಿ ಮೊಲ್ಲ ಬೆನ್ನಿ ಶಶಿಧರ್ ಶೆಟ್ಟಿ ಬರೋಡ ನಮ್ಮನ್ನು ಉದ್ದೇಶಿಸದು ಅತಂದ ಈ ಸಂಸ್ಥೆಗೆ ಒಂಜಿ 2 ಶುಭ ನುಡಿ ಬರೋಡ ಪಡೆದ ಅರಡ ಕೇಳೋಣ ಸುರುಕಾದ ಫಲ ಸಾನ್ನಿಧ್ಯ ದೇವರಿಗೆ ತಲೆತಕ್ಕವನ್ನು ಮುಲಿಪುರಂಚಿನ ಮಾತ ದೂರದಕ್ಲೆಗಳ ತಲೆತಕ್ಕವನ್ನು ಇಡೀ PY ಟ್ರೇಡಿಂಗ್ ಪಂಪನ ಸಂಸ್ಥೆ ಮೂರು ಉದ್ಘಾಟನೆ ಆಗ್ತದೆ ಉತ್ತರ ಅಭಿವೃದ್ಧಿ ಒಳಗೊಂಡು ದೇವರನ್ನು ಆಗ್ಲಿಕ್ಕೆ ಶುಭಾಶಯ ಕೋರಿದ್ದೇನೆ ಭಾರಿ ಪೊರ್ಲುದ ಸಂಸ್ಥೆ ದಯನ್ಕೆಂಡ ಪ್ರತಿಯೊರಿಗಳ ಹುಟ್ಟಿ ಮುಖ ಅಕ್ಕಲ ಜೋಕುಲು ಮಗ ಊರು ಎಡ್ಡಾಡು ಅಂಪನಂಚಿನ ಒಂಜಿ ಸಂಕಲ್ಪ ಎತ್ತಿನಾವೆ ಅಡಿನಿ ಕಾರ್ಯಕ್ರಮದ ಉದ್ಘಾಟನೆ ಅಪ್ಪ ಅಮ್ಮ ಮಾಮಿ ಸಮಾನ ಒಟ್ಟು ಮಂತೇವೆ ಆರೋಗ್ಯ ಯಾರು ಮಗೆ ಮಂತ್ರನ ತೂಪುನಂಚಿನ ಒಂಜಿ ಭಾಗ್ಯ ಈ ಸಂಸ್ಥೆಗೆ ಅಕ್ಕಲ ಜೋಕುಲ್ನ ಪದ ಇನಿಷಿಯಲ್ ಆದ್ರೆ ಆ ಸಂಸ್ಥೆಗೆ ಬುದರ್ದಿರ್ತಾರೆ ಅವಾರನ ಭಾಗ ಇಂಚ ಮೂಜಿ ತಲೆಮಾರದ ಪ್ರಾಜೆಕ್ಟ್ ಕೂಡ ಈ ಮೊತ್ತ ಸಂಸ್ಥೆ ಉದ್ಘಾಟನೆ ಆಗ್ತದೆ ಕೂಡ ಒಂದು ಕಾರ್ಯಕ್ರಮ ಇರ್ತದೆ ಶಾಸಕರಿಗೆ ಹೋಯರು ಮತ್ತು ಶಾಸಕರು ಈ ತಾಲೂಕಿನ ಲೋಕಸಭಾ ಸದಸ್ಯರು ಒಂದು ನಿರ್ಣಯನ ಮಂತಿದ್ದಾರೆ ಹೆಚ್ಚಾನಿಕೆ ಬ್ಯಾಕ್ ಟು ಊರು ಕೂಡ ಕಾರ್ಯಕ್ರಮ ತೂದಿಪ್ಪಾರು ಮುಂದೆ ಊರು ಕೊಡ್ಬೋದು ಪರ ಊರು ಉದ್ಯಮನ ಊರು ಬರ್ತದೆ ಓವಲ್ ಒಂದು ಉದ್ಯಮ ಸ್ಥಾಪನೆ ಮಾಡ್ಕೊಳ್ಳೋದು ಕಾಣದಾದ ಅನ್ನಕ್ಕೆ ಏನಂದ್ರೆ ಇಟ್ಲ ಅವಲೇ ಬೇರೆ ಮಂತ್ಕೊಂಡೆ ಈಗ ನಲ್ಲಾತ್ರ ಮಲ್ಲ ಇರುತ್ತೆ ಅನ್ಸಿರ್ಬೋದು ನಮ್ಮ ಊರ್ದಾಗ್ಲೈತೆ ಪ್ರಜೆಂಟ್ ನಮ್ಮ ಊರು ಬತ್ತಾದಂಗ ಉದ್ದಿಮೆಯನ್ನು ಮಾಡ್ಕೊಡೋದು ಆ ಕಾರ್ಯಕ್ರಮದ ಲೆಕ್ಕನೆ ಈ ಚೇತನ್ ಶೆಟ್ಟರ್ ಬಗ್ಗೆ ಹಾಕಲ್ಲ ಫ್ಯಾಮಿಲಿ ಲೆಕ್ಕ ಆ ಊರು ಇರ್ತೇನಲ್ಲ ತನ್ನ ಊರ್ಲ ಮತ್ತೆ ಎಲ್ಲಿ ಉದ್ಯಮನ ಮಾಡ್ಕೊಂಡು ಅಂಚಿನ ಒಂಜಿ ಮಲ್ಲ ಸಾಹಸ ಕೈ ಮಾಡಿದೇರಿ ಆರೋಗ್ಯ ಬಸರು ಕುಡಿದ ದೇವೇರಿ ಆ ನಮ್ಮೊಂದು ಮೈತ್ರಿನ ಮಾತ ದೇವೇರಿ ಉತ್ತರ ಅಭಿವೃದ್ಧಿ ಆಗ್ಲಿಕ್ಕೆ ಆಗ್ಲಿಕ್ಕೆ ಆಶೀರ್ವಾದ ಮಾಡ್ಕೊಡು ಅವತ್ತಂದ್ರೆ ನಮ್ಮ ಊರ್ದ ಗ್ರಾಮದ ಜನಕರು ವಾರ ಸಂಸ್ಥೆ ಮಾಡ್ತಿರೋದಂಡ ಅದಕ್ಕೆ ಸಪೋರ್ಟ್ ಸಹಕಾರ ಏನು ಅಂದ್ಕೊಂಡ ಊರ್ದಾಗ್ತದೆ
ಉರ್ದಾಕಲು ಅಭಿವೃದ್ಧಿದ ಸಹಕಾರಿಗೆ ತಿಕ್ಕಳು ಬಂದು ದೇವಡಂತ ಈ ಸಂಸ್ಥೆಗೆ ಕೊಡೋರ ಶುಭನ ಹಾರೈಕೆ ಬಂದು ನಿನ್ನ ಪಾತ್ರ ಅಂತಾರೆ. ಜಯ ಶ್ರೀರಾಮ್. ಈ ಸಂಸ್ಥೆದ ಉದ್ಘಾಟನೆಗೆ ಬಾರಿ ಪೊರುಳು ಬರ್ತದೆ. ಉದ್ಘಾಟನೆ ಮಂತದ್ದು ನಮಗೆ ಮಾತ ಶುಭಾಶೀರ್ವಾದ ಮಂತಿನಂಚಿನ ನಮ್ಮ ತಾಲೂಕದ ಬಾರಿ ಪೆರ್ಮೆದ ಶಾಸಕರಾಯನಂಚಿನ ಹರೀಶ್ ಪೂಜಾರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ನಮ್ಮ ಮುಂದೆ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಮಲ್ಲ ಭಿನ್ನೆ ಅದು ಬರ್ತದೆ. ಶುಭ ನುಡಿಕಲೇನು ಪಂಡದು ಈ ಸಂಸ್ಥೆ ನನೊಂದು ಜಾತ್ ಮಲ್ಲ ಗುಳಪಿನ ತೂಳು ಪಂಪನಂಚಿನ ಪಾತೆರ ಪಂಡಿನಂಚಿನ ನಮ್ಮ ಪೆರ್ಮೆದ ಶಶಿಧರ್ ಶೆಟ್ಟಿ ಬರೋಡ ಮೇರೆಗಿಲ ಮೌಗ್ಯದ ಸೊಲ್ಮೆ ಸಂದಾಯಿತ ಮಕ್ಕಳು ಅಂಚನೆ ಈ ಕಾರ್ಯಕ್ರಮದ ಭಾಗವಹಿಸಿನಂಚಿನ ಪದ್ಮಶೇಖರ್ ಜೈನ್ ನಮ್ಮ ಊರದ ಹಿರಿಯರು ಆರೆಗಲ ನಮ್ಮ ಸೊಲ್ಮೆ ಸಂದಾಯಿತ ಮತ್ತೊಂದಲ್ಲ ಅಂಚನೆ ವರ್ತಕ ಬಂದು ಅಧ್ಯಕ್ಷರಾಯನಂಚಿನ ಶ್ರೀ ಜಯಂತ್ ಶೆಟ್ಟಿ ಭಂಡಾರಿಗುಡ್ಡೆ ಆರೆಗಲ ನಮ್ಮ ಮೌಗ್ಯದ ಸೊಲ್ಮೆ ಸಂದಾಯಿತ ಮತ್ತೊಂದಲ್ಲ ಅಂಚನೆ ಪ್ರಶಾಂತ್ ಶೆಟ್ಟಿ ಶ್ರೀ ದುರ್ಗಾ ಟ್ರೇಡರ್ಸ್ ಮೊಳಂತಿಯರು ಜಿಲ್ಲೆದ ಅಡಿಕೆ ಮಾರಾಟ ಸಂಘದ ಅಧ್ಯಕ್ಷರು ಆರೆಗಲ ಗೌರವಿತವಾದ ಸೌಮ್ಯ ಸಂದಾಯಿತ ಮತ್ತೊಂದು ಅಂಚನೆ ರಾಜೇಶ್ ಶೆಟ್ಟಿ ನವಶಕ್ತಿ ಆರೆಗಲ ನಮ್ಮ ಗೌರವಿತವಾದ ಸೌಮ್ಯ ಸಂದಾಯಿತ ಮತ್ತೊಂದು ಅಜಿತ್ ಶೆಟ್ಟರು ವಿಜಯ್ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರು ಆರೆಗಲ ಸೌಮ್ಯ ಸಂದಾಯಿತ ಮತ್ತೊಂದು ಸೇರ್ದಿ ಜಿತ್ತಿ ಮಾತ ಭಿನ್ನೆರೆಗಲ ಬತ್ತನಂಚಿನ ಮಾತ ನಮಕ್ ಇನಿ ಒಂಜಾತ್ ಈ ಸಂಸ್ಥೆ ಈ ಸ್ಥಾಪನೆ ಪುನಂಚಿನ ಪೊರ್ತುಡು ಬೆರಿ ಸಹಾಯದಂತನಕ್ಕೆ ಮಾತೆರೆಗಳ ಒಂಜೇ ಪಾತ್ರೆಗಳು ಸೊಲ್ಮೆ ಸಂದಾಯಿತ ಮತ್ತೊಂದು ಮಾತೆರಲ ಫಲಹಾರ ಸೇರಿಸದು ಎಂಗಳೊಟ್ಟಿಗೆ ಎಡ್ಡೆಡು ಅಗಪಡೊಂದು ನಿಗ್ಲೇನಿಕೆ